ಈ ಪ್ರದೇಶದ ಸಕ್ರಿಯವಾದ ಬೇತೆ ಬೇತೆ ಕೆಲಸದ ಸಂಘಟನೆಯ ಕಾರ್ಯಕರ್ತರಾದ ಪುನಗ ಸಂದೇಶ್ ಶಂಕರಣ ಅಕ್ಕನ ಆಶೆ ಹೆಚ್ಚಿನಕೆಂಡ ಅಕ್ಕಳಿಗೆ ಅತ್ಯಂತ ಆಶೆ ಕೆಸರುಗದ ಕ್ರೀಡಾಕೂಟ ಮಲ್ಕೊಡ್ತಂತು ಅಂಡ್ ಅಕ್ಕಲು ನಮ್ಮೊಟ್ಟಿಗೆ ಹೆಜ್ಜಿನ ಅಕ್ಕನ ಆಶೆ ಹೆಚ್ಚಿನಕ್ಕಂಡ ಆ ಕ್ರೀಡಾಕೂಟ ಎಂಕಲಿಗಂಜಿ ಸಾಂಕೇತಿಕವಾದ ಮಲ್ಪುಗ ಬಂದ ರೀತಿಗೆ ಈ ಕ್ರೀಡಾಕೂಟ ಜರ್ತಿ ಅಂಚೆ ಕ್ರೀಡಾಕೂಟಗಳ ಯಶಸ್ವಿ ಮಲ್ಪು ಎಂಕಲ್ ಬಾರಿ ಆಡಂಬರ ಬಾಯಿಕೊಂಡೊಂದು ಬಾರಿ ಬೇಜಾರದ ಗುಡ್ಡೆ ಎಂಕಲಿಗೆ ಆ ರೀತಿಯಲ್ಲಿ ಎಂಕಲ್ ಬಾರಿ ಮಲ್ಲಂಜ ಆಡಂಬರ ಮಲ್ಪಂದೆ ಜೋಕುಲ ಕ್ರೀಡಾಕೂಟ ನಕಲಂಜನ ಆಶಯದ ಉದ್ದೇಶಗೋಸ್ಕರ ಈ ಕ್ರೀಡಾಕೂಟ ಮಲ್ತೊಂದು ಈ ಒಂದು ಕಾರ್ಯಕ್ರಮ ಎಂಕಲ್ ನೆರವೇರಿಸನ್ನತ್ತ ಬೇತವೇ ಉದ್ದೇಶಗಳು ಅಂಕಿದ್ದಿ ಆ ಕಾರ್ಯಕ್ರಮ ಎಂಕಲಂಜಿ ರಾಜ್ಯಕ್ಕೆ ರೈತವ ಏರೆಗಳ ಒಂಜಿ ಪಕ್ಷದ ಪರವಾದ ಒಂದು ಕೂಟದ ಪರವಾದ ಮಾತ್ರ ನನ್ನ ಬೆಂಬಲದೊತ್ತೊಂದು ಸರ್ವ ಧರ್ಮ ಮಾತ್ರ ನನ್ನ ಸಹಕಾರದೊತ್ತೊಂದು ಈ ಕ್ರೀಡಾಕೂಟ ಮಲ್ಪ ಈಗ ಈ ಕ್ರೀಡಾಕೂಟ ಮಲ್ಪನಾಗ ಎಂಗಳಿಗೆ ಒಂದು ಆತು ಜನ ಬೇತೆ ಬೇತೆ ರೂಪದ ಸಹಕಾರ ಮಲ್ಪನ ಬಂಡೇರು ಎಂಕಲು ಬೂಡ್ನ ಒಂದು ಆತು ಕೋರಿ ಗೊರ್ಪು ಮನಸ್ಸು ಗತ ಬೇತೆ ಬೇತೆ ರೀತಿದ ನಮಗೆ ಎಂಕಲು ಪಂಡ ಎಂಕಲು ಬೇಜಾರು ರಾಜುಕೊಂಡು ಗೊಬ್ಬ ಮಲ್ಪನ ಎಂಕಲು ಒಂದು ಖಾಲಿ ಗಂಜಿದ ಮನಸ್ಸು ಬಕ್ಕೊಂದು ಚಾದ ವಯಸ್ಸು ಮಾತ್ರ ಮಲ್ಪ ತಂದೆ ಎಂಕಲಂದ ಬೇತೆ ರೀತಿಯ ಮಲ್ಪರ ಎಂಕಲಿಗೆ ಮನಸ್ಸು ಕೇಳಿಜಿ ಬಂದ್ಕೊಂಡ ರೀತಿಯ ಕಾರ್ಯಕ್ರಮ ಮಲ್ಪನಾಗ ಎಂಕಲು ಆ ರೀತಿದ ಒಂದು ಕಾರ್ಯಕ್ರಮ ಪಾಡ್ದು ಈ ಕಾರ್ಯಕ್ರಮ ಜೈದ ಅಂಚ ನನರ ಶಿವಶಂಕರ್ ಬಂದಿತ್ತೀರ್ ನಿಖಲಕ್ಕನೆ ಒಂಜಿ ಕಂಡದೊಂಜಿ ಗೊಬ್ಬು ಮೂಲು ಮಲ್ಪೋಡು ಪನ್ಪನ ರೀತಿ ಆ ರೀತಿದ ಚರ್ಚೆಯನ್ನ ನಮ್ಮ ಸಂಜಯ ಪಿಲಾರ್ಡ ಪಾತ್ರರೊಂದಿತ್ತೆ ಅನಂತರವಾದ ಶಿವಶಂಕರ್ ಪಿಲಾರ್ಗೆ ಹುಷಾರಿಜ್ಜಂದಾದ ಯಾರೇ ನಮ್ಮನ ಅಗಲದು ಪೋಯರ್ ಐದು ಬೊಕ್ಕ ಒಂಜಿ ಏಳನ್ಮ ತಿಂಗಳು ಕರಿ ನೀರ್ದು ಬೊಕ್ಕ ಸಂದೇಶ ಒಂಜಿ DYFIದ ಆಫೀಸ್ಗೆ ಬರ್ತದೆ ಇನಿ ಶಿವಶಂಕರ್ಗೆ ಬಾರಿ ಆಶೆ ಇತ್ತು ಒಂಜಿ ಈ ರೀತಿಯ ಗೊಬ್ಬುಲೇನು ಮಲ್ಪೋಡು ಪನ್ಪನ ಆಶಯ ಉಂಡು ಅಂಚಾದೆ ಯಾನು ಐತ ನೇತೃತ್ವ ವಹಿಸಿದೆ ಐಕೆ ಏತು ಖರ್ಚಾಂಡಲ ಮಲ್ಲೆಜ್ ಯಾನು ಐನು ನೆರೆವಾರಿಸದೆ ಒಂಜಿ ಗೊಬ್ಬುನು ಮಲ್ಪೆ ಪಂಡದೆ ಸಂದೇಶ ಪನ್ನೊಂದಿತ್ತೇರಿ ಐನ್ಲ ಇರ್ದು ಬೊಕ್ಕ ಐತ ಒಂಜಿ ಹಂತದ ಮೀಟಿಂಗ್ ಇಲ್ಲ ಸಂಜೆ ಪಿಲಾರ್ ಬೊಕ್ಕ ಚಂದ್ರಾಸೇರ್ ಒಟ್ಟಿಗೆ ಸೇರಿದು ಮಲ್ತಿತ್ತೇರಿ ಕಾರಣಾಂತರವಾದ ಕೂಡ ಸಂದೇಶ್ ಪಿಲಾರ್ಲ ನಮನ ಅಗಲದು ಪೋಯ ಅಂಡ ಇನಿ ಈ 4 ಸಂಸ್ಥೆದ ಕಲಿ ಈ ರಡ್ಡಿ ಜನತಾ ನೆನಪುಗೋಸ್ಕರ ಈ ಒಂಜಿ ಕಾರ್ಯಕ್ರಮ ಮಲ್ದೇರಿ ಅಂಚಾದ ಆ ಒಂಜಿ ನಿಜವಾದ ಈ ಒಂಜಿ ಗೊಬ್ಬು ಅವು ಈ ಒಂಜಿ ರಡ್ಡ ಸಂಗಾತಿನಟ್ಲಿಗೆ ಈ 4 ಸಂಸ್ಥೆలు ಕೊರ್ಪಡ ಒಂಜಿ ನಿಜವಾಯಿನ ಒಂಜಿ ಶ್ರದ್ಧಾಂಜಲಿ ಪನ್ಪುನ ಪಾತ್ರನೆ ಅನಿ ಸಂದರ್ಭದ ಪನ್ಪೆ ಆಯ್ತ ಒಟ್ಟಿಗೆ ಇನಿ ನಮ್ಮ ಕಂಡಲು ನಶಿಸೊಂದು ಪುಣಂಚಿನ ಸಂದರ್ಭ ಕಂಡಲು ಪೋದು ಬಿಲ್ಡಿಂಗ್ಲೆ ಬರೊಂದುಂಡು ಇನಿ ಬೇತೆ ಬೇತೆ ಆಟಿದ ಸಂದರ್ಭ ಈ ಕಂಡೊಡ್ಜಿ ದಿನ ಗೊಬ್ಬುಲ ಒಂದುಂಡು ಅಂಡ್ ಅವು ನಿಜವಾಯಿನ ಕಂಡೊಲತ್ತಿ ಈ ಗ್ರೌಂಡ್ಲೇನು ಕಂಡಲೇನು ಮಲ್ತದು ಈ ಗೊಬ್ಬುಲೇನು ಮಲ್ತೊಂದುಲ್ಲೇರು ಅಂಡ್ ಇನಿ ಪ್ರದೇಶ ಈ ಒಂಜಿ ಪೊರ್ಲು ಕಂಡದ ಕಂಡನೆ ಈ ಭಾಗದ ಕ್ಲಿಗೆ ಒರಿಪೇರೆ ಸಾಧ್ಯತೆ ಆತಂಡಿ ಆ ನಿಟ್ಟಿಡು ಈ ಒಂಜಿ ಗೊಬ್ಬುನು ಮಲ್ತೊಂದುಲ್ಲೇರಿ ಈ ಗೊಬ್ಬುದ ಒಟ್ಟಿಗೆನೆ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ಏನಂಚಿನ ಈ ಕಂಡ ತೋಟ ಬೈಲು ನೇನು ಒರಿಪವನಂಚಿನ ಅಗತ್ಯತೆಲು ನಮಕಿನ್ನು ಉಂಡು ಬಂದಲೆ ಇನಿ ಈ ಕಂಡಲು ನಶಿಸೊಂದು ಪೋಂಡ ಇನಿ ದಾದಾಪುನು ಪನ್ಪುನೇನೆ ಇನಿ ಕರ್ನಾಟಕ ರಾಜ್ಯಾದ್ಯಂತ ನಮ್ಮ ಇನಿ ತುಳುಂದುಲ್ಲ ಆ ನಿಟ್ಟಿಡು ಈ ನಮ್ಮ ತುಳುನಾಡದ ಸಂಸ್ಕೃತಿಲ ಒರಿಯೋಡು ಈ ಕಾರ್ಯಕ್ರಮನು ಪ್ರತಿ ವರ್ಷಲ ನಿಕ್ಲಿಗೆ ಮಲ್ಪರೆ ಸಾಧ್ಯತೆ ಆವೋಡು ಪನ್ಪುನಂಜಿ ಆಶಯನ್ನು ವ್ಯಕ್ತಪಡಿಸಾದು ನನ್ನ ಕೆಲವೇ ಕ್ಷಣ ಈ ಒಂಜಿ ಗೊಬ್ಬುಲು ಆರಂಭ ಆಯರಂಡು ಜೋಕುಲ ಬಾರಿ ಉತ್ಸಾಹಡಿ ಗೊಬ್ಬೊಡು ಆಯ್ತ ಒಟ್ಟಿಗೆ ಈ ಕಂಡಡು ಗೊಬ್ಬನ ಸಂದರ್ಭಡು ಗೆಂದುವ ಸೋಪುವ ಅಂಡ ಮಾತೆರ್ಲ ಕಂಡಡೊಂಜಿ ಜತ್ತದು ಗೊಬ್ಬುನ ಆ ಒಂಜಿ ಖುಷಿನಿ ನಿಖಲೆ
ಆ ಒಂಜಿ ಅನುಭವಿಸೋಡು ಪನ್ಪುನ ಪಾತ್ರನು ಪನೊಂದು ಎಂಗಿ ಒಂಜಿ ಕಾರ್ಯಕ್ರಮ ಬರ್ತದೆ ಉದ್ಘಾಟನೆ ಮಲ್ಪರ ಅವಕಾಶ ಮಂತ್ಕೋರ್ನಂಚಿನ ಮಾತೆರೆಗಳ ಕೃತಜ್ಞತೆ ಸಲ್ಲಿಸೋದು ಎನ್ನ ಪಾತ್ರನಂತ ಅತಿಥಿನ ನೇಮಿ ಸ್ವಾಗತ ಮತ್ತೊಂದುಲ್ಲರೆ ಈ ಒಂಜಿ ಎಂಕಲ್ನ ಕ್ರೀಡಾಕೂಟದ ಅಧ್ಯಕ್ಷರಾಯಿನ ಚಂದ್ರಾಜ್ ಪಿಲಾರ್ ನಮ್ಮ ತುಳುನಾಡು ಪಚ್ಚಿದ ಬಜ್ಜಿಯು ಉಪ್ಪುನಂಚಿನ ಒಂಜಿ ಮರ್ಯಾದೆ ಬೇತ ವೈಕಲ ಇಜ್ಜಿ ಈ ಒಂಜಿ ನಮ್ಮ ತುಳುನಾಡು ಪೊರ್ಮೆದ ಬಚ್ಚಿದ ಬಜ್ಜಿಯಲ್ಲಿ ಕೊಟ್ಟು ಅತಿಥಿ ಸ್ವಾಗತ ಮಂತ್ರಿಗಳು ಚಂದ್ರಾಜ್ ಪಿಲಾರ್ ಕಾರ್ಯಕ್ರಮದ ಸ್ವಾಗತ ಸಮಿತಿಯ ತೀರ್ಮಾನ ಪ್ರಕಾರ ಕನ್ನಡವು ಪುಷ್ಪಾರ್ಚನೆ ಮತ್ತು ಉದ್ಘಾಟನೆ ಚಂದ್ರಾಚಾರ್ಯ ಸ್ವಾಗತ ಸಮಿತಿ ಅಧ್ಯಕ್ಷರು ತೀರ್ಥ ಕೊನೆಕುಂದು ದಾಖಲೆ ಪ್ರಧಾನ ಗೊಂಬುಳುತ್ತೆ ಪ್ರಾರಂಭ ಹಾಕೊಂಡು ದಯದೇನು ಮಾತೆಲ್ಲ ಈ ಒಂದು ಕಾರ್ಯಕ್ರಮವು ಸಹಕಾರ ಮಾಡುವುದು ತಾಟುಗಟ್ಟದ ಕ್ರೀಡಾಕೂಟದ ಉದ್ಘಾಟನೆಗೆ ಪ್ರೋತ್ಸಾಹ ಬಂತಂದಲ್ಲ ನಾನು ಈ ಒಂದು ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮ ಮುಗಿದು ಬರ್ತದೆ ಇವಾಗ ಬೆಂಬಲ ಕ್ರೀಡಾಕೂಟ ವಿಸ್ತರಣೆ ಪ್ರಾರಂಭ ಆಗ್ತದೆ ಜೀವನ್ ಕೊತ್ತ ಮೇರ್ನ ಒಂಜಿ ದಿವ್ಯ ಅರ್ಥರು ಶ್ರೀ ಜೀವನ್ ರಾಜ್ ಕುತ್ತರ್ ಅಧ್ಯಕ್ಷರು ಡಿವೈಎಫ್ಐ ಉಳ್ಳಾಲ ವಲಯ ಸಮಿತಿ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಆಂಗ್ಲಕ್ಕೆ ಅಗ್ಗಜಗ್ಗಾಟದ ಪ್ರಥಮ ಪಂದ್ಯ ಶೈನಿ ಮಂಜ 10-9 ಜಿದ್ದಾಜಿದ್ದಿನ ಹೋರಾಟ ಉತ್ತರಕ್ಕೂ ದಕ್ಷಿಣಕ್ಕೂ ಮತ್ತು ದಕ್ಷಿಣ 12 ಪಾಯಿಂಟ್ ಗಳಿಸಿದೆ ಹೋರಾಟ ಮಧು ಟು ಧನುಷ್ ಕಾರ್ತಿಕ್ ಗುಡ್ ಶಾಟ್ ಕಾರ್ತಿಕ್ 14-13 ಸಮಬಲದ ಹೋರಾಟ ಕೋಟಿನಿ ಮಧು 17-14 1 ಅಂಕ ಮುನ್ನಡೆ ಅಂಕ ಮುನ್ನಡೆ 16-15 ಕೊರಿಯರಿಗೆ ದಕ್ಷಿಣದಲ್ಲಿ ಉತ್ತರಗೆ ಈ ಬಾರಿ ನೋಡ್ರಾನೆ ಶಿವ 21-17 ನೋಡಿಂಗ
ಈ ಒಂದು ಕಾಂಡನ ಬಯ್ಯ ಮುಟ್ಟ ನಡೆಸಿನ ಕ್ರೀಡಾಕೂಟಗಳು ಮಾತ ಬಂಧನಗಳ ಈ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ತಿಲ್ಲ. ದಯವಿಟ್ಟು ಸಭಾ ಕಾರ್ಯಕ್ರಮವು ಬಹುಮಾನ ವಿತರಣೆ ಮಾಡ್ತಾರೆ. ಗೌರವಾನ್ವಿತ ಶಾಸಕರು ಟುಕಾದಾರ್ ಬರೋದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಬತ್ತೊಂದಿಲ್ಲ ಅರಣೆ ಎಂಕಲು ಹಾರ್ದಿಕ ಸ್ವಾಗತ ಅಂಚನೆ ಈ ಒಂದು ಸಮಾರಂಭ ಮುಖ್ಯ ಅಂಚನೆ ಈ ಒಂದು ಸಮಾರಂಭವು ಗೌರವಾನ್ವಿತ ಪಂಜನ್ನಾಯ ಬಂಟ ವೈದ್ಯನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾಯನ ಅರಣ್ಯ ಎಂಟು ಹಾದರ ಅಂಚನೆ ಉಲ್ಲಾಲ ವಲಯ ಕಟ್ಟಡ ನಿರ್ಮಾಣ ಕಾರ್ಮಿಕರ ಸಂಘಟನೆದ ಅಧ್ಯಕ್ಷರೇನ ಜನಾರ್ದನ ಪುತ್ತಾರಲ್ಲಿನ ವೇದಿಕೆ ಬರಡ ಅರಣ್ಯ ಎಂಗಳು ಈ ಒಂದು ಸಂದರ್ಭದ ಹಾರ್ದಿಕ ಸ್ವಾಗತಗಳು. ಈ ಒಂದು ಕಾರ್ಯಕ್ರಮವು ಎಂಗಳು ಮಾರ್ಗದರ್ಶನ ಬಂದಿತ್ತಿನ ವಿದ್ಯಾರ್ಥಿ ಈ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಅರಣ್ಯ ಮಾತು ಪರಮ ಸ್ವಾಗತ ಬಂದಿಲ್ಲ. ಅಂಚನೆ ಖ್ಯಾತ ಗೌರವಾನ್ವಿತ ನೋಟರಿ ವಕೀಲರು ರಾಮಚಂದ್ರ ಬಬುಗಟ್ಟೆ ಈ ಒಂದು ಕಾರ್ಯಕ್ರಮದ ವೇದಿಕೆ ವಿನಂತಿ ಮಾಜಿ ಸದಸ್ಯರೈನ ಪಂಚಾಯತ್ ಸದಸ್ಯರೈನ ಸಿದ್ದರಾಮಯ್ಯ ವಿನಂತಿ ಕಾರ್ಯಕ್ರಮವನ್ನು ಯಶಸ್ವಿದಲ್ಲಿಟ್ಟು 10 ಜನ ಎಂಗಳಿಗೆ ಸಹಕಾರ ಮಂತ್ರಿಗಳು ಅಟ್ಲಿಗೆ ಎಂಗಳು ಮಾತಿಲ್ಲ ಪ್ರತ್ಯೇಕವಾದ ವಾಲಿಬಾಲ್ ಅವಡೆ ಜೋಗಲ ಕಬಡ್ಡಿ ಅವಡ ಪೂರ ಆ ಕಂಡ ದಪ್ಪದು ಕಂಡದ ಮಾತ ಕಾರ್ಯಕ್ರಮವನ್ನ ಎಂಗಳ ಯಶಸ್ವಿಪುಣ ಮಧ್ಯಾಹ್ನ ಗಂಜಿ ಮನಸ್ಸು ವ್ಯವಸ್ಥೆ ಮಲ್ಪುಣ ಎಂಗಳ ಕುಂಪಣದ ಸುಂದರಣ್ಣನ ತಂಡ ಬಕ ಮನೋಜಣ್ಣನ ತಂಡ ಇದೊಟ್ಟಿಗೆ ಸಹಕರಿಸಿದ ಸದಸ್ಯರಿಗೆ ಎಂಗಳು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಅಂಚನೆ ಫಲತನು ಅಂಚೆನೆ ಎಬಿಸಿ ತೊಕ್ಕೊಟ್ಟು ದ್ವಿತೀಯ ಸ್ಥಾನ ಫಲತನು ವಾಲಿಬಾಲ್ ತಂಡದ ಶಿವ ಪಿಲಾರ್ ಪ್ರಸಾದ್ ಪಿಲಾರ್ దయమంతంత కరదర్పణగా ఖాళీ ప్రోత్సాహకర్లే ఓళ్ళ క్లూ కొరొచ్చి దయమంతದ క్లూ పోపున స్టైల్ నడపన నడక తూనగ దర్పిర గ్యారంటీ ఆన్ దర్పిర
ಕರಿಯು ಅಲ್ಲ ಚಂದ್ರಾಸ ಕಟ್ಟಲೆ ಕಟ್ಟಲೆ Come on. Yeah. ಬಂದಲ ಮಾತರೆಗಳೆಂಗಲು ಈ ಒಂದು ಪಿಲಾರ ಪ್ರದೇಶದ ಶ್ರೀ ಕಾಲಾಂಜನ ವ್ಯಾಯಾಮಶಾಲೆ ಕಟ್ಟಡ ನಿರ್ಮಾಣ ಕಾರ್ಮಿಕರ ಸಂಘಟನೆ ಪಿಲಾರ ಘಟಕ ಶಿವಶಂಕರ್ ಬಕ್ಕ ನವೀನ್ ಅತ ಸಂದೇಶ್ ಖಂಡಿತವಾದ ನನ್ನಲ್ಲ ಮಸ್ತ್ ವರ್ಷ ಬದುಕೊಡಿತಿನ ಜವನೇರಿ ಪುಟ್ಟು ಆಕಸ್ಮಿಕವಾದ ಪುಟ್ಟುಂಡು ಬೊಕ್ಕ ಸಾವು ಒಂಜಿ ಶಾಶ್ವತವಾದ ಉಪ್ಪುಂಡು ಅಂಡ ಪುಟ್ಟಿನ ಬೊಕ್ಕ ಈ ಅವಧಿಡು ಎಲ್ಲೆ ಪ್ರಯಾಡೆ ಸಾಮಾಜಿಕ ಕಳಕಳಿಡು ಬೇಲೆ ಮಂದಿನ ಯಾನು ಕಣ್ಣು ತೂತಿನ ಹಲವಾರು ಕಾರ್ಯಕ್ರಮಗಳು ಯಾನ್ಲ ಅಕ್ಕಲೊಟ್ಟಿಗೆ ಭಾಗವಹಿಸಿನ ಅಕ್ಕಲ್ನ ಒಂಜಿ ನೆನಪಿಗೆ ಸಲಾದು ಅಕ್ಕಲು ಆ ಉದ್ದೇಶಡು ಕಾರ್ಯಕ್ರಮ ಮಲ್ಪೊಡು ಪನ್ನ ವಿಷಯವನ್ನು ಪಟ್ಟೊಂತೆರ ವಿಷಯದ ಮಿತ್ತು ಈ ಕಾರ್ಯಕ್ರಮ ನಡ್ತೊಂದು ಬಹುಶಃ ಇಂಚಿನ ಕಾರ್ಯಕ್ರಮ ಅನೇಕ ಸಂದರ್ಭಗಳು ನಮ್ಮನ್ನು ಮಾತೆಲ್ಲ ಒಟ್ಟು ಮಲ್ಪುಂಡು ನಮ್ಮ ಬೇಸೆ ಬೇತೆ ಜಂಜಾಟಡು ಉಪ್ಪ ಕೌಟುಂಬಿಕ ಜಂಜಾಟಡು ಉಪ್ಪುನಾಗ ಸ್ವಾಭಾವಿಕವಾದ ಈ ನೆಮ್ಮದಿನ ಕಳ್ಕೊಳ್ಳೋದು ಉಪ್ಪು ಈ ರೀತಿಯ ಸೌಹಾರ್ದತೆ ಜಾತ್ಯತೀತ ಮನೋಭಾವನೆ ಗ್ರಾಮದ್ದು ಜಿಲ್ಲೆದು ರಾಜ್ಯಗೂ ದೇಶಗೂ ಪರಡೋದು ಅನಿವಾರ್ಯತೆ ಇತ್ತ ಉಂಡು ನಮ್ಮ ಮನುಷ್ಯ ಒರಿಯನ್ ತೂದು ದ್ವೇಷೋತ್ತುಂದಿನ ವಾತಾವರಣ ಜಾಸ್ತಿ ಆವೊಂದು ಸಂದರ್ಭಗಳು ನಮ್ಮ ಸೌಹಾರ್ದತೆ ಭ್ರಾತೃತ್ವನು ಈ ಪುಟ್ಟವನಂಜಿನ ಈ ಕ್ರೀಡಾಕೂಟ ಗ್ರಾಮೀಣ ಪ್ರದೇಶದ್ದು ಬೇತೆ ಕೊಡಿಗೆ ಪಸರಿಸಲು ಸಾಧ್ಯತೆ ಅವಳು ಅದೇ ರೀತಿ ಈ ಕ್ರೀಡಾಕೂಟ ನಂಗೆ ಆರೋಗ್ಯ ಎಲ್ಲ ಕೊಡ್ಕೊಂಡು ಮನುಷ್ಯಗ ಆರೋಗ್ಯ ಇಜ್ಜಿನಂಡ ಏತ ಐಶ್ವರ್ಯ ಇತ್ತನಲ್ಲ ದಾಲ ಪ್ರಯೋಜನ ಬರ್ಪುಜಿ ಈ ಆರೋಗ್ಯ ಖಂಡಿತವಾದ ನಂಗೆ ಏತು ವರ್ಷ ಬದುಕೋಳತ್ರ ಇದು ಜಾಸ್ತಿ ಬದುಕರೆ ಸಾಧ್ಯತೆ ಆಪನಂಜಿನ ಒಂಜಿ ವಿಷಯವು ಐಕ್ ಪೂರಕವಾದ ಈ ವ್ಯವಸ್ಥೆ ಕೊಡ್ಕೊಂಡು ಒಟ್ಟಿಗೆ ನಮ್ಮ ನನ್ನಾತಿ ಈ ಕಾರ್ಯಕ್ರಮ ವರ್ಷಲ ಆರೆ ಈ ಕಾರ್ಯಕರ್ತರು ಐಕ್ ಬೋಡಾಯಿನಂಜಿನ ಸಂಪನ್ಮೂಲ ಕ್ರೋಢೀಕರಣ ಮಾಡೋ ಸಾಧ್ಯತೆ ಅವಡು ಜನಕ್ಕಲ್ಲ ಅಂಜನೆ ಪ್ರೋತ್ಸಾಹ ಕೊಡೋ ಸಾಧ್ಯತೆ ಅವಡು ಅವಾಗ ಖಂಡಿತವಾದ ಮಾತೆಲ್ಲ ಒಟ್ಟು ಸೇರ್ರೆ ಒಂದು ಕೆಸರಡು ಒಂಜಿ ದಿನ ಅದರ ಕೆಸರಡು ಒಂಜಿ ಕ್ರೀಡಾಕೂಟ ಇಂಜಿನ ಕಾರ್ಯಕ್ರಮ ಭಾಗವಹಿಸಲು ಸಾಧ್ಯತೆ ಆವಡು ಪನ್ಮನಿತಿದೆ ಪನ್ನೊಂದು ಆ ಮುಖಾಂತರ ಈ ಊರ್ದ ನೆಮ್ಮದಿ ಆಯ್ತು ಒಟ್ಟಿಗೆ ಬೇತೆ ಸಾಮಾಜಿಕ ಕಳಕಳಿಡೆ ಬೇಲೆ ಮಲ್ಪರೆ ಸಮಾಜ ಸೇವೆಗೆ ತೊಡಗಿಸರೆ ಸ್ಫೂರ್ತಿ ಆವಡು ಪಣೊಂದು ಈಗಲ ಕಾರ್ಯಕ್ರಮ ವರ್ಷ ಪ್ರತಿ ನಡಪಡು ಪನ್ಮನಿತದ ಒಂಜಿ ಪಾತ್ರ ಪಣೊಂದು ಎನ್ನ ಲೆಪಡಾದು ಈ ಒಂದು ಕಾರ್ಯಕ್ರಮ ಪಾತ್ರ ಅವಕಾಶ ಕೊನ್ನಕ್ಕೆ ಸಂಘಟಕರಿಗೆ ಹೊಂದಿಸದು ಎನ್ನ ಪಾತ್ರ ಪಂಜನ ಮನ್ನಡು ಈತಪುರದ ಭಾರಿ ವ್ಯವಸ್ಥಿತ ರೀತಿಡು ಒಂದು ಕ್ರೀಡೆಗೆ ಒಬ್ಬರು ಪನ್ನಕ ಭಾರಿ ಮಸ್ತ್ ಖುಷಿ ಮಿಂಚಿತ್ತಿದ್ದು ಇವೆಲ್ಲ ಮಾತಾಡಗಳು ಎಡ್ಡೆ ಬಂದ್ಪಾಡು ಈ ಸೌಹಾರ್ದ ತಾಲಿ ಪಿಲಾರಿಗೆ ಮಾತಾಡ್ತಿ ಇಡೀ ದೇಶಕ್ಕೆ ಪ್ರಸರಿಸಾಡೋದು ಪನ್ನೊಂದು ಹಿಂಗೆ ವೇದಿಕೆಯಲ್ಲಿ ಎರಡು ಪಾತ್ರೆ ಅನುಗ್ರಹ ಬಂದುಕೊಂಡ ಸಂಬಂಧಪಟ್ಟಂತೆ ಪೂರ್ಣ ಚಿತ್ರದಲ್ಲಿ ಅದು ಇನ್ನು ಎರಡು ಪಾತ್ರೆ ಮುಕ್ತಾಯ ಬಂತು ಜೀವ ಎಡ್ಡೆ ಬಿಡು ಅವ ಆರೋಗ್ಯಗಳ ಎಡ್ಡೆ ಅಂದು ಇತ್ತ ಡಾಕ್ಟರ್ ಮಕ್ಕಳು ಬರ್ಬೇರೆ ದಿನಕ್ಕೆ ಕೊಂಚ ಅರ್ಧ ಗಂಟೆ ಎಲ್ಲ ಬಜಿಕಾರಡು ನಡಪಡು ಮಣ್ಣು ನಡಪಡು ದಯಪಂಡು ನಮ್ಮ ಆರೋಗ್ಯದ ದೃಷ್ಟಿಡು ನಂಗೆ ಆ ಅಭ್ಯಾಸನೇ ತತ್ತು ಪೋಂದಿನಂಚಿನ ದಿನಕ್ಲೇಡು ಕೆಸರು ಕಂಡು ಗೊಬ್ಬುನಂಚಿನ ಕ್ರೀಡಾಕೂಟ ಪ್ರೀತಿ ವಿಶ್ವಾಸ ಸಾಮರಸ್ಯ ಅಂದ್ರೆ ನಮ್ಮ ಹೆಂಚಿನ ಪೂರ ಶಬ್ದಗಳನ್ನು ಬಳಕೆ ಮಾಡ್ಪೋನ ಆ ಮಾತ ಬಾಂಧವ್ಯದ ಒಂಜಿ ಕೊಂಡಿಯಾದ ಮಾತೆರಲ ಹೊರ ಒಟ್ಟು ಸೇರಿದು ಕಾಂಡಿಡ್ದು ಬಯ್ಯ ಮುಟ್ಟ ತೆಲಿಕೆ ನಲಿಕೆಡು ಗೊಬ್ಬುನಂಚಿನ ಒಂಜಿ ಖುಷಿತ ಅವಕಾಶ ಅಂಚಿತಿನ ಅವಕಾಶ ರಡ್ಡು ಜನ ಈ ಸಂಘಟನೆದ ಜವಣೇರ್ನ ನೆಂಪುಡು ಮಂತೊಂದುಲ್ಲೇರು ಇಂದು ವರ್ಷಂ ಪ್ರತಿಲ ಆಪ್ಲೆಕ ಅವಾರ್ಡ್ ಈ ಒಂಜಿ ಕ್ರೀಡಾಕೂಟದ ಈ ಪರಿಸರಡು ಸಾಮರಸ್ಯದ ಕೊಡುಗೆ ಮಲ್ಲ ರೀತಿಯಲ್ಲಿ ಮೂಡ್ದು ಬರಡು ಪಣ್ಣಂದು ಹಾರೈಸಿದ ಅವಕಾಶ ಕೊರನೆಕ್ಕೆ ಸೊಲ್ಮೆ ಸಂದ ಒಂದು ಮಾತರಿಗಳ ನಮಸ್ಕಾರ ಎಡ್ಡ ಈ ವೇದಿಕೆಗಳೆತ್ತಿನ ಇಂಕೊಂಚ ಭಾರಿ ಖುಷಿ ಅವನುಂಡು ದಾಯಿ ಪಂಡ ಪಿಲಾರ್ದಂಚಿನ ಜಾಗೇಡು ಬಹು ದುಂಬುದ ಸಮಯದಿಂಚಲ ಸಂಘಟಿಕೆದರಾದ ಅನೇಕ ಮುಂಚೂಣಿಡಿತ್ತಿನಂಚಿನ ಜವನೇರು ಮಾತ್ರ ಮಹಿಳೆಯರು ಪ್ರಪ್ರಥಮವಾದ ಈ ಜಾಗೇಡುಲ್ಲೇರು ಯಾನ್ ತುಯಿನ ಪ್ರಕಾರ ರೆಕಾರ್ಡ್ ದಿಂಚಿ ಮಹಿಳೆಯರು ದೊಡ್ಡ ಭಾರಿ ಉತ್ಸಾಹಪೂರ್ವಕವಾದಿತ್ತಿನಂಚಿನ ಸಂಗತಿನ ತುಯ್ಯ ಕಣ್ಣೆದರುಡು
ದಾಯಪನೊಂದುಲ್ಲ ಪಂಡ ಮಹಿಳೆಯರದಾತ್ರನೇ ಪುಟ್ಟು, ಮಹಿಳೆಯರದಾತ್ರನೇ ಬೆಳವಣಿಗೆ, ಮಹಿಳೆಯರದಾತ್ರನೇ ಇಡೀ ಜೀವನ ಪನ್ಪುನ ಎನ್ನ ಒಂಜಿ ವೈಯಕ್ತಿಕ ಭಾವನೆ. ಅವು ಕಿತ್ತೂರು ಚನ್ನಮರ್ದಿಂಚಿ ಇತ್ತಿನ ನಮ್ಮ ಈ ಉಳ್ಳಾಲ ಏರಿಯಾದ ಮಾತಾ ಪೊಂಜೋಲೆಗ್ಲ ಯಾನು ಇನಿ ನಮನ ಮಂತೊಂದುಲ್ಲ. ಒಂಜಾತು ಪನ್ನಡು ಪಂಡ ನಮ್ಮ ಸಂಗಾತಿನಕಲು ರಡ್ಡು ಜನ ಕಳೆ ಉಂಡಲ ಅಕಲು ಚಿರಂಜೀವಿ ಆದುಲ್ಲೇರು. ದಯಪಂಡ ಅಕಲ ಆಶೆಗೋಸ್ಕರ ಈ ಕ್ರೀಡಾಕೂಟನ ಉಚ್ಚಿತ್ತಿನ ಸೌಹಾರ್ದತೆಯನ್ನು ನನಾತ್ ನಮ್ಮ ಕಿನ್ಯ ಜವನೇರಾವಡು ಮಲ್ಲ ಜವನೇರಾವಡು ಎಲ್ಲ ಜೋಕುಲು ಇರ್ದಿಂಚಿಂದೇನು ನನಾತ್ ಬೆಳವಣಿಗೆ ಮಂತದ್ದು ಈ ಸೌಹಾರ್ದತೆಯನ್ನು ಕಾಪಾಡೋರು ಬಂದದು ಎನ್ನ ವಿನಂತಿ ನಿಕಲ್ಡ. ಈ DYFI ಸಂಘಟನೆಗೆ ಭಾರಿ ಮಸ್ತದ ಈಗ ಪ್ರೀತಿದ ಸಂಘಟನೆ. ದಾಯ ಪಂಡ ಜೀವನಡು ಕಷ್ಟ ಬೈದಿನ ಸಂಘಟನೆ ಪಂಡ DYFI ಸಂಘಟನೆ. ದಾಯ ಪಂಪೆ ಪಂಡ ಅವು ಬಡವುದ ಬಿತ್ತು ಬೊಕ್ಕ ಜೀವನದ ಬಿತ್ತು ಹೋರಾಟ ಮಂತದ್ದು ಅನೇಕ ಜನಕ್ಲೆಗೆ ಯಶಸ್ವಿ ಕೊರ್ಪುನಂಚಿನ ಸಂಘಟನೆ ಪಂಡ ಎನ್ನ ಪ್ರೀತಿದ ಸಂಘಟನೆ ಅವು DYFI ಸಂಘಟನೆ. ನನಲ ಪೊಂಜೋಲು ಮಹಿಳಾ ಸಂಗಾತಿನ ಕುಲುಲ್ಲೇರು ಮೂಲು ಆಂಡ ಪುರುಷ ಸಂಗಾತಿನ ಕುಲುಲ್ಲೇರು ಬೆಳವಣಿಗೆ ಅತ್ಯುತ್ತಮವಾದ ಬೆಳವಣಿಗೆ ಬರಡು ಸೌಹಾರ್ದ ಕೂಟ ಸೌಹಾರ್ದತೆಡವಿ ಉತ್ತಮ ಆವಡು ನಮ್ಮ ಕ್ರೀಡೆಲು ನನಾತು ಬೆಳವಣಿಗೆ ಆವಡು ಪಂದದು ಎಂಗ ಪಾತ್ರೆರ ಅವಕಾಶ ಕೊಡ್ತೀನಿ ಅಂಚಿನಕ್ಲೆ ಮಾತ್ರೆಗಳ ಧನ್ಯವಾದ ಕೊಡ್ದು ಏನಾರಡವ್ರ ಪಾತ್ರನ ಮುಗಿಪೋದು. ಅಧ್ಯಕ್ಷರಾದ ಪುನಗ ಅಕ್ನೊಟ್ಟಿ ನಿಕಟ ಸಂಪರ್ಕ ಇರ್ತದೆ. ಹಲವಾರು ಕಾರ್ಯ ಚಟುವಟಿಕೆಗಳೊಟ್ಟಿಗೆ ಕೆಲಸ ಮಾಡ್ತೇನೆ. ಬಹುಶಃ ಒಂದು ಅಕಾಲಿಕ ಮರಣ ಬರ್ತದೆ ಪೋಂಡಲ ಅಕ್ಕಲು ಕೆಲಸ ಮಾಡ್ತಿನ ಒಂಜಿ ಸಂಘಟನೆ ಅಕ್ಕಲು ದಿವೊಂದಿತ್ತಿನ ದೇಹ ಉದ್ದೇಶ ನೇನು ಇನಿ ಆ ಸಂಘಟನೆಯನ್ನು ಕಟ್ಟುನದು ಒಟ್ಟಿಗೆ ಆ ದೇಹದ ಉದ್ದೇಶ ಇಡೀ ಪಸರಿಸೊಂದು ಎಡ್ಡ ಉದ್ದೇಶನ ದೀದೆ ಇನಿ ಒಂಜಿ ಕ್ರೀಡಾಕೂಟನ ಆಯೋಜನೆ ಅಂತೀರಿ. ಆಯ್ತ ಉದ್ದೇಶನ ಐತೆ ಪಾತ್ರನಕ್ಲು ಬಂದಿರು ಒಂಜಿ ಸೌಹಾರ್ದ ಮನ್ಪೋಡು ಬಂದದ್ದು ಮಾತ ಜನಕ್ಕಲ್ಲ ಇನಿ ಅಕ್ಲನಕ್ಲ ಜಂಜಾಟದ ನಡ್ಡು ಪುನಗ ಒಂಜಿ ಮಾತ್ರೆಗಳು ಒಂಜಿ ಮನೋರಂಜನೆದೊಟ್ಟಿಗೆ ಒಂಜಿ ಸೌಹಾರ್ದದ ವಾತಾವರಣ ಈ ಏರಿಯಾಡ್ ಬರೋಡು ಪನ್ಪುನ ಉದ್ದೇಶ ಮನ್ಪುನಿ. ಬಹುಶಃ ಅಕ್ಲ ಒಂಜಿ ಹೆಂಚಿನ ಉದ್ದೇಶ ಉಂಡ ಐನಿ ನಮ್ಮ ಅಕಲು ಇತ್ತಿನ ಸಂಘಟನೆದ ಒಂಜಿ ಆಧಾರಡ್ ಅಕಲು ಮಂತಿನ ಕೆಲಸ ಹೆಂಚಿನ ಉಂಡ ಐನು ದುಂಬತ್ತು ನನಾತ್ ವಿಸ್ತಾರವಾದ ಈ ಪ್ರದೇಶಡ್ ಮನ್ಪೋಡು ಮಂತದೆ ಅಕ್ಲೆ ಕೊರ್ಪುನ ನಿಜವಾಯಿನ ಶ್ರದ್ಧಾಂಜಲಿ ಪನ್ಪುನದ ಒಟ್ಟಿಗೆ ಅಕ್ಲೇನೆ ನೆನಪು ಅಂತಂದು ಬೊಕ್ಕ ಈ ಪಾತ್ರ ಈ ವೇದಿಕೆಡ್ ಎಂಕೊಂಜಿ ಪಾತ್ರ ಅವಕಾಶ ಕೊರ್ನ ಸಂಘಟಕರಿಗೆಲ್ಲ ಬೊಕ್ಕ ನಾಲ್ ಸಂಘಟಕರಿಗೆಲ್ಲ ಎನ್ನ ಧನ್ಯವಾದ ಕೊಡ್ದು ಎನ್ನ ಪಾತ್ರ ಮಿತ್ತಪ್ಪನಂಚಿನ ಗಣ್ಯರು ಈ ಕಾರ್ಯಕ್ರಮದ ಬಗ್ಗೆ ಉದ್ದೇಶದ ಬಗ್ಗೆ ನೆನೆಪುಡು ಮಲ್ತೊಂದುಲ್ಲ ಈ ಕೆಸರುಗದ್ದದ ಕ್ರೀಡಾಕೂಟ ಪಂಡೇರಿ ಯಾನು ಹೆಚ್ಚು ಪಾತ್ರೆ ಪೋಪುಜಿ ಪಾತ್ರೆನ ಪೊರ್ತಲ ಹತ್ತು ಬಂಡದು ಇಂಕ ಸ್ಪಷ್ಟವಾದ ಗೊತ್ತುಂಡು ದನ್ನ ಬರ್ಸಲ ಇನ್ನು ಬಿಡ್ತು ನಿಕ್ಲನ ಒಂಜಿ ಎಡ್ಡೆ ಮನಸ್ಸುಡು ಎಡ್ಡೆ ಉದ್ದೇಶಡು ಎಡ್ಡೆ ನೆನೆಪುಡು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಆ ಮನಸ್ಸು ನಿಕ್ಲು ಕಾರ್ಯಕ್ರಮ ಮಲ್ತದಾರು ಅವು ಯಶಸ್ವಿ ಆತಂಡು ಅಂಚಾದ ನನ್ನ ದುಂಬಾಗಲ್ಲ ಇಂಚಿನ ಕಾರ್ಯಕ್ರಮ ಈ 10 ಊರಿಗೂ ಪಸರ್ಸಾವ ಲೆಕ್ಕ ಆವಡು ಅವಡ್ದು ಮಾತ್ರೆಗಳ ಎಡ್ಡೆ ಆವಡು ಮುಖ್ಯವಾದ ಈ ಸಂಘಟಕರನ್ನ ಪರಿಶ್ರಮ ಯಾನ ಆ ದೃಷ್ಟಿಡೆ ಇನಿ ಅವಿನ ನೆನಪು ಅಂತ ನೋಡು ಎಲ್ಲೇ ಬೇಲೆ ಆಯ್ತು ಮಸ್ತ್ ಕೆಲಸ ಉಂಡು ಮಸ್ತ್ ಜನತ ಸಹಕಾರ ದೇತೊಂದಾರು ಅವಿನ ನೆನಪು ಮಲ್ತೊಂದುಲ್ಲಾರು ಅಂಚನೆ ಈ ಕಾರ್ಯಕ್ರಮದ ಸಂಘಟನೆ ಮನ್ಪುನಲ್ಲ ಎಲ್ಲಿ ವಿಷಯ ಆಯ್ತು ಆಂಡ ಆ ಮಲ್ತಿ ಬೊಕ್ಕ ಒಂಜಿ 10 ಜನ ಖುಷಿ ಇಟ್ಟು ಉಪ್ಪು ಇರಬಂಡ ಅವಿಡ್ದಾತು ಮಲ್ಲ ನಿಕ್ಲಿಗೆ ಬಹುಮಾನದ ಅಲ ಹೆಚ್ಚಿ ಈ ರಡ್ಡು ಪಾತ್ರೆ ಅವಕಾಶ ಕೊರ್ನ ಮಾತೆರೆಗಿಲ್ಲ ಸೊನ್ನೆ ಸಂದರ್ಭ ಕಡೆತಾದ ಸಭೆತ ಅಧ್ಯಕ್ಷತೆ ವಹಿಸಿನ ಕಾಮ್ರೇಡ್ ಕೃಷ್ಣಪ್ಪ ಸಾಲಿಯನ್ನ ಪಾತ್ರದ ಇವಾಗ ಬಹುಮಾನ ವಿತರಣೆ ಮಾಡ್ತದೆ ಕಾರ್ಯಕ್ರಮದ ಕೇರಿ ಬರೋದಲ್ಲ ಸಂದೇಶ್ ಬಕ್ಕ ನಮ್ಮ ಶಂಕರ್ ಮೆಕ್ಕಲ್ಲ ಹೆಂಚಿನ ಒಂಜಿ ಉದ್ದೇಶ ಇತ್ತಿನ ಅತ್ರ ಹೆಂಚಿನ ಆದರ್ಶ ಇತ್ತಿಂದ ಅಕಲು ಈ ಒಂಜಿ ಸಮಾಜಡು ಈ ಒಂಜಿ ಪ್ರದೇಶಡು ಈ ಸಮಾಜಡು ಈ ಒಂಜಿ ಜಿಲ್ಲೆಡು ಯುವಕೇರಿನ ಯುವತಿಯರು ಅಕ್ಕಲ್ನ ವಾ ರೀತಿದ ಅಕ್ಕಲ್ನ ಭವಿಷ್ಯತ್ತನ್ನು ರೂಪಿಸರೆ ವಾ ಸಂಘಟನೆ ಹೆಂಚ ಇತ್ತಿಂದ ಸಾಧ್ಯ ಪಡ್ಪ ರೀತಿ ನಿರಂತರವಾದ
ಈ ಒಂಜಿ ಪ್ರದೇಶಡು ಯುವಕರಣ ಆರೋಗ್ಯಕರವಾದ ಒಂಜಿ ಸಂಘಟನೆ ಅಂಚನೆ ಈ ಪ್ರದೇಶದ ಸಾಮರಸ್ಯ ಸಹೋದರತೆಗೆ ಅಕುಲು ನಿರಂತರವಾದ ಕೆಲಸ ಮಲ್ತೊಂದಿನ ಆ ಒಂಜಿ ಸಂದರ್ಭಡೆ ಎಲ್ಲ ಪ್ರಾಯಡು ಬೇತೆ ಬೇತೆ ಅನಾರೋಗ್ಯದ ಕಾರಣ ಅಕುಲು ಮರಣ ಹತ್ರ ನಮ್ಮನ್ನು ಬುರ್ದು ಪೋತಿನ ನಂಗೆ ಇಡೀ ಈ ಸಮಾಜಕ್ಕೆ ಮಲ್ಲ ನಷ್ಟ ಆಂಡಲ ಅಕಲೊಂಜಿ ಆದರ್ಶ ನೆನಪುದ ಪರವಾದ ಈ 4 ಸಂಘಟನೆಗಳು ಇನ್ನು ಇಂಚಿನೊಂಜಿ ಕಾರ್ಯಕ್ರಮವನ್ನು ದೀತನೆ ಕಾರ್ಯಕ್ರಮಲ ಒಟ್ಟಾರೆ ಒಂಜಿ ಕಾರ್ಯಕ್ರಮ ಅತ್ತು ಒಂಜಿ ಬಾರಿ ಮಹತ್ವ ಇತ್ತಿನಂಚಿನ ಒಂಜಿ ಕಾರ್ಯಕ್ರಮ ಈ ಕೆಸರು ಗದ್ದೆ ಓಟ ದಯಾಂದ ಬಂಡ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಾತಾ ಒಂದು ಆ ಕಾರ್ಯಕ್ರಮ ನಮ್ಮ ತುಯ್ಯರ ಪೋಯಿನಪ್ಪಗಣಂಕ ಭಾಗವಹಿಸಿರಲ್ಲ ಕೆಲಸಟ್ಟಿ ಸ್ಫೂರ್ತಿ ಬರ್ಪುಡು ಒತ್ತಡ ಬರ್ಪುಡು ನಮ್ಮಲ ಭಾಗವಹಿಸಿಗಂದ ಆಪಡು ಅಂಡ ಆ ಕಾರ್ಯಕ್ರಮಕ್ಕೂ ಗೊಬ್ಬುಗಳ ಈ ಗೊಬ್ಬುಗಳ ವ್ಯತ್ಯಾಸ ಉಂಟು ದಯದ ಪಂಡ ಈ ಗೊಬ್ಬು ಬತ್ತು ತೂದು ಜಪ್ಪುಡಂಚಿನ ಗೊಬ್ಬತ್ತು ಬಣ್ಣಗಡೆ ಮಾನಸಿಕವಾದ ನಮ್ಮ ಮಾತ ತಯಾರಾದ ಬರಡು ದಯ ಪಂಡ ಕೆಸರಡು ಐಕ್ ವಾ ಡ್ರೆಸ್ ಪಾಡಲು ಕೆಸರಡು ಎಂಚ ಕೆಸರಡು ವಾ ರೀತಿ ಉಪ್ಪಡು ಪಡ್ಪ ರೀತಿದ ನಿನ್ನ ತಯಾರಾದೆ ಈ ನೆಟ್ಟು ಕಾರ್ಯಕ್ರಮ ಭಾಗವಹಿಸೋಡು ಅಪ್ಪಗ ಮೂರು ಭಾಗವಹಿಸಿದಂಚಿನ 100 ಜನಕ್ಕಲೇನು ತೋಣಾಗ ಅವು ಯುವಕರಾದಪ್ಪು ಯುವತಿಯರಾದಪ್ಪು ಪುರುಷರಾದಪ್ಪು ಮಹಿಳೆಯರಾದಪ್ಪು ಎಂಕಲ್ನ ಒಂಜಿ ಪ್ರದೇಶಡು ಶಿವಶಂಕರ್ ಬಕ್ಕ ಸಂದೇಶದ ಮುಖಾಂತರ ಎಂಕಲ್ನ ಒಂಜಿ ಜೋಕುಲಕ್ಕೆ ಎತ್ತರಂಚಿನ ನೆನಪು ನಡಪಣಂಚಿ ಕಾರ್ಯಕ್ರಮ ಈ ಮುಲ್ಪ ಆವರ್ತನ ಅವಶ್ಯಕತೆ ಉಂಡು ಪಣಪರಿತಿಡು ಅಕ್ಕಲು ಭಾಗವಹಿಸಿದ ತುಣಗ ಅಕ್ಕಲ ಲವಲವಿಕೆಯನ್ನು ತುಣಗ ಅಕ್ಕಲ ಸ್ಫೂರ್ತಿನ ತುಣಗ ಕಾಂಡೇರ್ದ ಕತ್ತಲೆ ಮುಟ್ಟ ಈ ಒಂಜಿ ಕಾರ್ಯಕ್ರಮ ನಡಪಯಣಂಚಿನ ಈ 4 ಸಂಘಟನೆಗಳ ಅವೊಂಜಿ ಅವಕಾಶ ಮಲ್ತು ಕೊಡ್ತುಳು ಈ ಕೆಸರು ಗದ್ದೆಡು ಒಂಜಿ ಗೊಬ್ಬುನಂಚಿನ ಪ್ರತಿ ಬೆಲೆಗೆ ಪ್ರೋತ್ಸಾಹ ಅವಕಾಶ ಬಲ್ತು ಕೊಡ್ತು ಪಣಪರಿತಿಡು ತುಣಗ ಬಾರಿ ಸಂತೋಷ ಈ ಗೊಬ್ಬು ಇನಿತ ಯುವಕರಿಗೆ ಪಸತ್ತು ಪಂಡ ಇನಿ ನಮ್ಮ ಊರದ ಇತ್ತಿನ ಕಂಡಲು ಪಡೀಲುಡ್ಡು ಬೆಳಂದೆ ಬೇತೆ ಬೇತೆ ಕಾರಣಡು ಬೆಣಿಯರ ಸಾಧ್ಯ ಅಂದೆ ಯುವ ಪೀಳಿಗೆಗೆ ಜೋಕ್ಲೆಗೆ ಕೆಸರಡಿ ಎಂಚ ನಡಪಣಿ ಪಣಪ ರೀತಿಡೆ ಗೊತ್ತುಜ್ಜನಂಚಿನ ಸಂದರ್ಭಡು ಈ ಕಾರ್ಯಕ್ರಮ ದೀತು ದುಮ್ಮು ನಾವು ಮಾತ ತೂಂದುತ್ತಾ ಇವು ಮಾತ ಕಂಡ ಬೆನ್ನೊಂದು ಪುಡಂಚಿನ ಪೊರ್ತೋಡು ಆ ಇಲ್ಲದ ಒಂಜಿ ರೈತನ ಬೇಸಾಯ ಮಲ್ಪನಾಗ ಕಡೆಗೆ ಕಂಡ ಕೋರ್ನಪ್ಪಗ ಆಯನ ಕಂಡೋಳು ದತ್ತಿನಂಚಿನ ಎರುಳಿನ ರಡ್ಡು ಪ್ರಸರ್ತಿ ಆಯ್ತು ಗಿಡಪ್ಪುಣಿ ಅಂಚಿನ ಅಲ್ಪ ಜವಣಿಯರು ಬಲಿಪ್ಪುಣಿ ಕೆಸರಡು ಇಂಚಿನ ಮಾತ ದುಂಬೆ ಇತ್ತಂದ ಈ ಕಾರ್ಯಕ್ರಮ ಆಂಡ ಇತ್ತೆ ಈ ಕಾರ್ಯಕ್ರಮ ಮಾತ ಕೃಷಿತ ಚಟುವಟಿಕೆನೆ ನಶಿಸಬಹುದು ಪುಣಂಚಿನ ಪೊರ್ತೋಡು ಇಂಚಿನ ಕಾರ್ಯಕ್ರಮ ಮಾತ ಇಜ್ಜಾನ ಪೊರ್ತೋಡು ಈ ಒಂಜಿ 4 ಸಂಘಟನೆಗಳು ಸಂದೇಶ ಬಕ್ಕ ನಮ್ಮ ಈ ಒಂದು ಸಂಕರಣ ನೆನಪಿಡು ಈ ಕಾರ್ಯಕ್ರಮ ದೀತೇರಿ ದುಂಬದ ದಿನಕ್ಕೂ ಅಕಲಗಿತ್ತ ಪಾತ್ರನ ಕೆಲವರು ಪಣ್ಲೆಕ್ಕನೆ ನಿಜವಾಯಿನ ಅಕಲಿಗೆ ಒಂದು ಶ್ರದ್ಧಾಂಜಲಿ ಅಕಲಕಲ್ಲಿ ನೆನಪಿಡು ದುಂಬುಗಳ ಇಂಚಿನ ಕಾರ್ಯಕ್ರಮ ಅಕಲ ಪುದ್ದ ಡಾವಡ್ ಐಕ್ ಮಾತರಲ ಇತ್ತ ಕೊರ್ನಂಚಿನೇ ಸರ್ವ ರೀತಿದ ಪ್ರೋತ್ಸಾಹ ತಿಕ್ಕಡು ಐತೊಟ್ಟಿಗೆನೆ ನಮ್ಮ ಶ್ರೀಧರ ಆಳ್ವೇರ್ನಂಚಿನ ಅಂಚನೆ ಬೇತೆ ಬೇತೆ ಮುಕ್ತ ಕೃಷಿಕರನ್ನ ರೈತರನ್ನ ಒಂಜಿ ಜಮೀನದ ಮಾಲಕರನ್ನ ಮಾತರೀತಿಲ ಸಹಕಾರ ದುಂಬುಗಳ ಉಪ್ಪಡು ಪಣಪರಿತಿನ ಪಂಡೊಂದು ಇಣಿತ ಈ ಕಾರ್ಯಕ್ರಮಟ್ಟು ಅಧ್ಯಕ್ಷತೆ ವಹಿಸಿದ ಪಾತ್ರ ಅವಕಾಶ ಅಂತ ಕೊರ್ನಂಚಿನ ಮಾತ ಸಂಘಟನೆಗಳ ಈ ಕ್ರೀಡಾಪಟುಗಳೆಲ್ಲ ಮೂಲು ಸೇರಿದಂಚಿನ ಮಾತ ಬಂಧುಲೆಗಳ ಎಣ್ಣ ವಂದನೆ ಸಲ್ಲಿಸದು ಎಣ್ಣ ಪಾತ್ರ ಹಲೋ ತೊಣ್ಣು ಜೋಕಲ್ನ ಬಲಿಪುನ ಗೇಮ್ಸ್ ಫಸ್ಟ್ ಸಾನ್ವಿ ನೇಕ್ ನಮ್ಮ CPIM ಉಳ್ಳಾ ಜಿಲ್ಲೆದ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರು ಅಂಚೆ ರಾಜ್ಯ ಸಮಿತಿ ಸದಸ್ಯರಾದ ವಸಂತಾಚಾರ್ಯ ಕೋರಡಪ್ಪ ಅಂಚನೆ 5ನೇ ಕ್ಲಾಸ್ 7ನೇ ಕ್ಲಾಸ್ ಮುಟ್ಟದ ಬಲಿಪುರ ಪುಣ್ಣು ಜೋಕಲೇಟೆ ಫಸ್ಟ್ ಸಾನ್ವಿ ಸೆಕೆಂಡ್ ವೈಷ್ಣವಿ ಬಂದರೆ ಯಾಕೆ ಏನೊಂದಿಲ್ಲ ಅವೇ ರೀತಿ ಬಲಿಪುರ ಗೇಮ್ಸ್ ಪುಂಜೋಗಲೇ 8ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ್ಟದ ಮಲ್ಪಾಯ ಆಯ್ತು ಫಸ್ಟ್ ಜಾನ್ವಿ ಸೆಕೆಂಡ್ ನಿಖಿತಾ ಅವೇ ರೀತಿ ಆಂಜೋಪುರ ಬಲಿಪುರ ಗೇಮ್ಸ್ ಮಾತ್ರ ಆಂಜೋಪುರ ಬಲಿಪುರ ಗೇಮ್ಸ್ ಲೆಫ್ಟ್ ವಿಭಾಗ ಮಾತದ ಎಲ್ಲಿಯ ವಿಭಾಗ 7ನೇ ಕ್ಲಾಸ್ ಮಿತ್ತುದ ಫಸ್ಟ್ ಎಲ್ಲಿಯ ಜೋಕಲೇ ಫಸ್ಟ್ ಚಿಂತನ್ ಸೆಕೆಂಡ್ ಧನ್ವೀರ್ ಆಂಜೋಪುರ ಕಲ್ಪನೆತೆ 7ನೇ ಕ್ಲಾಸ್ ಮಿತ್ತ ಮಟ್ಟದ ಫಸ್ಟ್ ಸುಜನ್ ಸೆಕೆಂಡ್ ಕ್ರೀಡಾಭಿಮಾನಿಗಳು ಕ್ಲಾಸ್ ಮುಟ್ಟದ ಸಾಕಾರ ಮುಟ್ಟದ ಕೇಳುವುದಿಲ್ಲ ಫಸ್ಟ್ ಕಲೆ
ಆನ್ ಜೋಕುಲ ಸೆಕೆಂಡ್ ಯಶಸ್ವಿ ಅದೇ ರೀತಿ ಯುವತಿಯನ್ನ ಬಾಲ್ ಮಾಡ್ತಿದ್ರು. ಫಸ್ಟ್ ಕವಿತಾ, ಸೆಕೆಂಡ್ ಗಾಯತ್ರಿ ಲೋಕೇಶ್. ಫಸ್ಟ್ ಕವಿತಾ ನೆಕ್ಸ್ಟ್ ಪಾಲಡೆ ವೈಪುಣ ಜನ ವೈಪುಣ ಒಂದು ಕುಲ್ಲಾದ ದೀಪಗಳು ವೈಪುಣಿ ಆ 10 ಜನಗಳ ಪ್ರೈಸ್. ಫಸ್ಟ್ ನಿಶಾಂತ್ ಮೋಕ್ಷಿತ್, ಸೆಕೆಂಡ್ ವಿಶ್ವ ಖುಷಿ. ಧನ್ಯವಾದ. ಕನ್ನಡ ಕಲಿಯರು ಮಕ್ಕಳಿಗೆ ನಗದು ಪುರಸ್ಕಾರ ಕೊಡ್ತೇವೆ ಶ್ರೀಧರ ದಯವಿಟ್ಟು ಅದರ ತಂಡದ ಮಾತ ಸದಸ್ಯರಿಗೆ ಧನ್ಯವಾದಗಳು. ನಗರ ವ್ಯವಸ್ಥೆಯನ್ನು ಶ್ರೀಧರ ವ್ಯವಸ್ಥೆ ಮಾಡ್ತೇವೆ. ನಗರ ಮಟ್ಟ ಈ ಒಂದು ಕ್ರೀಡಾಕೂಟ ವಿದ್ಯಾರ್ಥಿಗಳಿಗೆ ಪಡೆಯುವ ಕೊಟ್ಟು ಚಾನ